ತುಳುವೆರ್ನ ಚೌತಿ ಪಂಡ ಗೌಜಿ ಗಂಜಾಲ ಅತ್ತ್, ಕಾಟ ಕಲ್ಲು, ತೋಡ ನೀರು, ಕಾಡ ಪೊರ್ಪೊಂದು ದೈವ ದೇವರೆನ್ ನಂಬೊಂದು ಪ್ರಕೃತಿದ ಆರಾಧಕೆರಾದ್ ಭೂಮಿ ಅಪ್ಪೆನ ಜೋಕುಲು ಆದ್ ಬುಲೆವೊಂದು ಬತ್ತಿನ ನಮ್ಮ ತುಳುವೆರ್. ತಂಕ್ಲೆನ ಆರಾಧನೆಡ್ ಪ್ರಕೃತಿಗ್ ಆವಡ್ ಭೂಮಿಗ್ ಆವಡ್ ಬಂಗ ಆವರೆ ಬಲ್ಲಿ ಪನ್ಪಿನ ಎಚ್ಚರಿಗೆ ಯಾಪಲ ನಮ್ಮ ಹಿರಿಯಕಲೆಗ್ ಇತ್ತ್ಂಡ್. ಅಂಚ ನಮ್ಮ ಆಚರಣೆಲು ಪ್ರಕೃತಿದ ಎಡುಪುಗಾದ್ ಅಂಚನೆ ನರಮಾನಿನ ಎಡುಪುಗಾದ್ ಲೋಕಮಾನ್ಯ ಪಡೆದುಂಡು. ತುಳುವೆರ್ನ ಚೌತಿಗ್ ಗಲಸುನ ಪ್ರತಿಯೊಂಜಿ ವಸ್ತುಲ ಭೂಮಿಗ್ ಸಂಬಂಧ ಪಟ್ಟುದಿನ. ಬಿತ್ತಲ್ದ ಕರ್ಂಬು, ಒಕ್ಕಣೆ ಬಜ್ಜಾಯಿ, ಪಂಚೋಲಿ ಬಜ್ಜಿರೆ, ಮುಕ್ಕನ ತಾರಾಯಿ, ಅರಿ, ಬಾರ್, ಪೊದ್ದೋಲು, ಕಡ್ಲೆ, ಪದಂಗಿದ ಪೂ ಬಿತ್ತ್, ಬೊಂಡ, ಪೂ ಪಿಂಗಾರ, ಜಾಲದ ಕೆಂಪು ದಾಸವಾಳ, ಗುಡ್ಡೆದ ಕೇಪುಲ, ಮಿಠಾಯಿ ಪೂ, ಕದಿಕೆ, ಕಬತಿ ಪೆತ್ತದ ಬೊಲ್ನಿ, ಎಡ್ಮೆ, ಗಾನದ ಬೆಲ್ಲ, ಗಾನದ ಎಣ್ಣೆ ಉಂದು ಮಾತ ಊರುದ ಜಾಲೆಡೆ ಸುಲಭೊಡು ತಿಕ್ಕುನ ತುಳುವೆರ್ನ ಜಾನಪದ ಆಚರಣೆದ ಗಾಣದ ಸೊತ್ತುಲು. ಅಂಚನೆ ದೈವಲೆನ್ ನಂಬಿನ ಮೂಲ ಇಲ್ಲಡ್ ಚೌತಿ ಪರ್ಬೊಟ್ಟುಗು ದೈವಲೆಗ್ಲಾ ಪಸರಣೆ ಸೇವೆ ನಡಪುಂಡು. ಚೌತಿದಾನಿ ಇಲ್ಲಡೆ ಅಂಬಿ ನೀರ್ಡ್ ಶುದ್ಧ ಮಲ್ತ್ದ್ ಸೇಡಿ ಮಣ್ಣ್ಡ್ ಗೆರೆ ಒಯ್ತ್ದ್ ಐತ ಮಿತ್ತ್ ಮುಕ್ಕಳಿಗೆ ದೀಪೆರ್. ತುಳುವೆರ್ನ ಕರ್ಂಬುದ ಗಣಪತಿ ತೂವರೆ ಬಾರಿ ಪೊರ್ಲು. ಕರ್ಮುನು ರಡ್ಡ ಭಾಗ ಮಲ್ತ್ದ್ ಆ ತುಂಡುಲೆನ್ ಚೌಕ ಆಕಾರೊಡು ಅತ್ತೊಲಿಗೆದ ರೂಪಡ್ ಕುಲ್ಲಾವೆರ್. ಅವೆರ್ದ್ ಬೊಕ್ಕ ಪೂ ಪಿಂಗಾರ, ಪೂ ಬಿತ್ತ್ಡ್ ಸಿಂಗಾರ ಮಲ್ಪುವೆರ್. ಗಣಪತಿಗ್ ಸುತ್ತಿಗೆ ದೀಪುನ ಕ್ರಮೊಟು ಒಂಜಿ ಸೇರ್ ಅರಿ, ಒಂಜಿ ತಾರಾಯಿ, ಬಚ್ಚಿರೆ, ಬಜ್ಜಾಯಿ ದೀದ್ ಕೈ ಮುಗಿವೆರ್. ಕರ್ಂಬುದ ಅಟ್ಟೊಳಿಗೆದ ಮಿತ್ತ್ ಪಂಚಕಜ್ಜಾಯ ಮಲ್ತ್ದ್ ಬಳಸುವೆರ್. ಹೋಮ ಪುದತ್ದ್, ದೀಪ ದೀದ್, ದೂಪ ಪೊತ್ತಾದ್ ಕರ್ಪೂರದ ಆರತಿಡ್ ಗಣಪತಿನ್ ಸುಗಿಪುವೆರ್. ಈ ಕಟ್ಟ್ ನಮ್ಮ ಹಿರಿಯಕುಲು ಮಲ್ತೊಂದು ಬೈದಿನ ಪಿರಾಕುದ ಕಟ್ಲೆ. ನಮ್ಮ ತುಳುವೆರ್ನ ಆಚರಣೆ ದುಂಬಗ್ ನನದ ಪೊಸ ಪೀಳಿಗೆಗ್ ತೆರಿಪಾದ್ ಕೊರೊಡು ಪನ್ಪಿನ ನಮ್ಮ ಉದ್ದೇಶ. ಸೊಲ್ಮೆಲು.